ತುಳುವರ್ಲ್ಡ್ ರೇಡಿಯೋ ಪಗ್ಗು ಪದಿನೆನ್ಮ ಸಿರಿ ದಿನಾಚರಣೆ ಕೇನೊಂದುಪ್ಪುನ ಮಾತೆರೆಗ್ಲಾ ಪುಡ್ಯೊಂದು ಯಾನ್ ಕುಶಲಾಕ್ಷಿ ಕಣ್ವತೀರ್ಥ ಸಿರಿದಿನತ ಬಗ್ಗೆ ರಡ್ಡ್ ಪಾತೆರ. ತುಳುವೆರೆಗ್ ವರ್ಸೊ ಪಗ್ಗು ತಿಂಗೊಲ್ಡು ಸುರು ಆಪುಂಡು, ಸುಗ್ಗಿ ತಿಂಗೊಲ್ಡು ಮುಗಿಯುಂಡು. ನಂಕ್ ಪೊಸ ವರ್ಸೊದ ಸುರೂತ ದಿನೊನೆ ಬಿಸು. ಬಿಸು ಬೆನ್ನಿದಕ್ಲೆಗ್ ಇಸೇಸದ ದಿನ. ಆನಿ ಬೊಲ್ಪುಗೆ ಇಲ್ಲದ ಯಜಮಾನಿ ಕಂಡೊಗು ತಪ್ಪು ಗೊಬ್ಬರ ಬೊನ್ಯ ಪಾಡ್ದ್ ನಾಲೆರ್ ಮಾದಾವುನಿ ಬೊಕ್ಕ ಇಲ್ಲದಕುಲು ಮಾತ ಒಟ್ಟಿಗೆ ಆದ್ ಕೈ ಬಿತ್ತ್ ಪಾಡುನಿ. ಅವೊಂಜಿ ಏತ್ ಪೊರ್ಲು ಭಕ್ತಿ ದಿಂಜಿನ ಕಜ್ಜ. ಇತ್ತೆ ಓಲುಂಡು ತೂಯೆರೆ. ಕಂಡದ ಒಂಜಿ ಮೂಲೆಡ್ ಮಣ್ಣ್ ನ್ ತಜೆತ್ ದ್ ಐಕ್ ಬರಿ ಮಣ್ಣ್ ಕೂಟುದು ಐಕ್ ಮಾತೆರ್ಲ ದಿಂಜಿ ದಿಂಜಿ ಪಂಡುದು ಒಂಜೊಂಜೆ ಪುಂಡಿ ಬಾರ್ ಪಾಡ್ದ್ ಕೈ ಮುಗಿದಿನ ಕ್ರಮ ಏತೊಂಜಿ ಪೊರ್ಲು ಇತ್ತುಂಡು. ಐನ್ ನೆನೆಪುನಗನೆ ಮೆಯಿ ಇರ್ಮೆನ ಆಪುಂಡು. ಇಂಚ ಕೈ ಬಿತ್ತ್ ಪಾಡಿನ ಬೆನ್ನಿಗ್ ಬಿಸುತಾನಿ ಮೂರ್ತ ಮಂತುಂಡ ಬೊಕ್ಕ ಪಗ್ಗು ಪದಿನೆನ್ಮದಾನಿ ಬೆನ್ನಿದಕ್ಲೆಗ್ ಎಡ್ಡೆ ದಿನ. ಆನಿ ನೇಜಿ ಪಾಡುನ ಗೌಜಿ. ಆನಿ ಪಾಡಿನ ನೇಜಿ ಪತ್ತನಾಜೆಗ್ ಬೂರಿನ ಪತ್ತ್ ಪನಿಕ್ ನಲಿತೊಂದು ಮಿತ್ತ್ ಬರ್ಪುಂಡು. ಪಗ್ಗು ಪದಿನೆನ್ಮಗ್ ಬಿತ್ತ್ ಪಾಡುನೆಟ್ಲಾ ನಂಕ್ ತುಳುವೆರೆಗ್ ಒಂಜಿ ಬಲವಾಯಿನ ನಂಬೊಲಿಕೆ ಉಂಡು. ಆನಿ ಎಲ್ವೆರ್ ಸಿರಿನಕುಲು ಪುಟ್ಟುದ್ನ ದಿನಾಂದ್ ಹಿರಿಯಕುಲು ಪನೊಂದಿತ್ತೆರ್. ಸಿರಿ ಪಂಡ ಪೊಣ್ಣು, ಸಂಪೊತ್ತು, ಫಲ ಪಂದ್ ಅರ್ಥ ಮನ್ತೊನೊಲಿ. ಭೂಮಿದ ಮಿತ್ತ್ ನರಮಾನಿ ಬದುಕುಗ್ ನುಪ್ಪು ಪಂಡ ಬಂಜಿದ ಬಡವುಗ್ ದಿಂಜೊಡಾಯಿನ ಸುರೂತ ಸಂಗತಿ. ಆ ನುಪ್ಪು ಬುಲೆಯೊಡಾಂಡ ಈ ಮಣ್ಣ್ ಗ್ ಬಿತ್ತ್ ಬೂರೊಡು. ಈ ಬಿತ್ತ್ ಬಿತ್ತುನ ಎಡ್ಡೆ ದಿನನೇ ಪಗ್ಗು ಪದಿನೆನ್ಮ. ಅಂಚಾದ್ ಆನಿದ ದಿನೊನು ಸಿರಿ ಪುಟ್ಟಿನ ದಿನಾಂದ್ ನಂಬೊಂದು ಬೈದ. ಎಲ್ವೆರ್ ಸಿರಿಕುಲು ಪಂಡ ಏಲ್ ಬಗೆತ ಧಾನ್ಯಂದ್ಲ ತೆರಿಯೊನೊಲಿ. ಅಂಚಾದ್ ಸಿರಿ ಧಾನ್ಯಾಂದ್ ಪನ್ಪುನ ಕೇನೊಂದುಂಡು. ಅಂತೂ ತುಳುನಾಡ್ ಮಾತ್ರ ಅತ್ತ್ ಇಡೀ ಲೋಕೊಗೇ ಬಂಜಿದ ಬಡವು ಸನಿಪೆರೆ ಭೂಮಿದ ಸಿರಿ ಸಂಪೊತ್ತು ಪೊಲಿ ಆವೊಡು ಈ ಪೊರ್ತುಡು ದೇವೆರೆಡ್ ನಟ್ಟೊನೊನು. ಮಾಮಲ್ಲ ಸೀಕ್ ದೂರಾದ್ ಕುಡ ಈ ಮಣ್ಣ್ ಡ್ ಸಿರಿ ಸಂಪೊತ್ತು ಸಂತೋಸು ಉರ್ಕ ಬರಡ್. ತುಳುನಾಡೊರ್ಮೆ ಕಾರ್ನಿಕ ಬೆನ್ಪುನ ದೈವ ದೇವೆರ್ ನಾಗಬೆಮ್ಮೆರ್ನಕುಲು ಈ ಮಾಮಲ್ಲ ಸೀಕ್ನ್ ದೂರ ಮಂತ್ದ್ ಲೋಕನ್ ರಚ್ಚನೆ ಮನ್ಪಡ್ ಪಂಡೊಂದು ಎನ್ನ ಈ ರಡ್ಡ್ ಪಾತೆರಗ್ ಮುಗಿತಲದ ಬೊಟ್ಟು ದೀಪೆ ಸೊಲ್ಮೆಲು.